ಭಾರಿ ಮುಷ್ಟಾನ್ನ ಭೋಜನ ಒಂದೊಂದುಲ್ಲೇರು ತುರೆ ಗಾಯ್ಸ್ ಪೇಷಂಟ್ ತೂರೆ ಬೇದಿನ ಅವಸ ಬೇಡಿ ತುರೆ ಹೆಂಗಲ್ಲ ಫೋಟೋಗ್ರಾಫರ್ ಮೇರೆ ಮಲ್ದಡೆ 2 ಜನ ತೆಂಗಲ್ನ ಹೊರ್ಚಿ ಪಸಾ ಮುಟ್ಟಿಗೆ ತನ್ನಿ. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅ ನ್ಯೂ ಲಾಗ್. ಯಾನಿತ್ತೆ ಉಡುಪಿ ಬಿದ್ದಾಡಿದೆ ದೀಪಕ್ ನಡೆಗೆ. ದೀಪಕ್ನ ಅಡ್ಮಿಟ್ ಮಾಡಿದಿನ ಕೂಡ ಲೈವ್ ಬಂದಿದ್ದೆ ಆಲ್ರೆಡಿ. ಮರಣ ಅಡ್ಮಿಟ್ ಮಾಡಿದ್ದೀನಿ. ಸೊ ಅಮ್ಮಲ್ಲಿರೋಳು ಮತ್ತೆ ಯಾನೆಲ್ಲ ಸುಖೇಶ್ ಎಲ್ಲ ಪೋನಿಲ್ಲ. ಬಟ್ ಅಮ್ಮಗೆ ಮೆಡಿಕಲ್ ಪೂರ ಪೋಲೆ ಬಂಗ ಹಾಕೊಂಡು ಈಗ ಡೇಕ್ ಯಾನ್ ಪೋಪಿನಿ ಅಮ್ಮ ನೈಟ್ ಕುಲ್ವೇರಿಗೆ ಮತ್ತೆ ಅಪುರಾಣಗಳು ಇಲ್ಲ ಬೈದ ಅಪುರಾಣ ಮೂಲ ಬಿಡ್ತು ಯಾನ್ ಉಡುಪಿ ಬರೆ ಯಜಮಾನ್ರೆ ಅಲ್ಲಿ ನಿಮಗೆ ತಿಂಡಿ ಹೆಂಗೆ ಪುಂಡಿ ಗಸಿ ಮಲ್ದಿರು ಪುಂಡಿ ಗಸಿ ಆಯ್ತು ಪುಂಡಿ ಚಟ್ನಿ ನೋಡಿ ಮೂಲ್ತಡೆ 2 ಜನ ಆರು ಅಯ್ಯ ತಿಲ್ಕೇನು ದಾದಾ ಬಡ ಬಡ ಸಿಂಗಲ್ ಮೇನ್ ಪೇಷಂಟಲ್ಲಿ ಮುಲ್ಜಿದ್ದೀನಿ ದೀಪಕ ತೂಗಂಟಲ್ಲೇ ಇದ್ದೀನಿ. ಈ ಪುರಂಜಲ ಈಗ ಮುಂಚೆ ಸೋಗುಂಟು ಹಾಗೆ ಅವ ಎಡ್ಡೆ ತುಲೆಗಾಯಿ ತಿನ್ರೆ ಆ್ಯಪಲ್ ಮುಸಂಬಿ ಪೂರೆಲ್ಲ ವ್ಯವಸ್ಥೆ ಉಂಟು. ಹೆಂಗೆ ಕೊಡ್ತಿದೆ ಯಾನ ಏರ್ ಪೇಷಂಟ್ ಅಂತ ಕನ್ಫ್ಯೂಷನ್ ಆಯ ಮಾರೆ ಅವರ ದೀಪಕ ಈರಾನ್ ಈರೇ ಬನ್ನಿ ಯಾನ ಪೇಷಂಟ್ ಅಂದು ಮಾಡ್ತಿ ನಮ್ಮ ಇಲ್ಲಡುಪ್ಪನಾಗ ಕೂರು ನಿಂಪಿರು ಹಾಸ್ಪಿಟಲ್ ಬತ್ತಿ ಕೂಡಲಿ ಚರಕ್ಕ ಬಿನ್ಮೇರು ಜೇಪಲಿ ಜೇಪಲಿ ಅದೇ ಇಂಕಲ್ಲ ಮೇನ್ ಪೇಷಂಟ್ ಮೂರಲಿ ಮೇನ್ ಪೇಷಂಟ್ನ ಫ್ರೆಂಡ್ ಸುಖೇಶ್ ನಾನು ಎತ್ತೆ ಬಿಟ್ಟು ಬರ್ತೀನಿ. ಇನ್ನು ಕೂಡ ಕೈ ತಿಕ್ಕದೆ ಅವು ಕೈ ಬಾದನ್ಗೆ ಅಂತ ಈ ಕೈ ತಿಕ್ಕದೆ ನಿಮಗೆ ಓಕೆ. ದೀಪಕ್ ಶೆಟ್ಟಿ ಎಂಚ how are you feeling now? ಪೂರ ಕೂಡ ಲೈವ್ ಬಂದ್ಬಿನಿಯಾ ದೀಪಕ ಕಣ್ಣು ಬಿಡ್ದು ನನಗೆ ನೀ ಕಣ್ಣು ಬಿಡ್ದು ನನಗೆ ಎಂತಲೇ ಹಂಗಲ್ಲ ಗೆತ್ತೆ ನಿನ್ನ ಪಟ ಗೆತ್ತೆ ಒಣಸು ಈಗ ಊಟದ ಸಮಯ ಪೂರ ತೊಜಪ್ಪ ಹೊಡಿ ನಿನ್ನ ದೈನಂದಿನ ಚಟುವಟಿಕೆ ಪೂರ ತುಳಿ ಗಾಯ್ಸ್ ದೀಪಕ್ ಒಣಸ್ ಮಾಡ್ತಂದ್ರಲ್ಲಿ ಇನ್ನೊಂದು ಪೂರ ಕೇಳಂತೀರ ನಿನ್ನ ಫ್ಯಾನ್ಸ್ ನಾಗಲು ಪೂರ ದೀಪಕ್ ಅಣ್ಣ ಅಂತ ಅಣ್ಣೆ ಓರ್ಲಿ ಅಂತ ಕೈ ಬಾದಂತ್ರಿ ಒಂಜಿ ಕೈಗೆ ಬಾದನ್ನ ಐಕೆ ತಿನ್ ಸೈಡ್ ಬಾಡ್ದಿರ ಕೈಗೆ ಭಾರಿ ಮುಷ್ಟಾನ್ನ ಭೋಜನ ಒಂದೊಂದುಲ್ಲೇರು ಎಂಚದ ಒಣಸ ಏತು ರೇಟಿಂಗ್ ಎತ್ತು ಕೊರ್ಪ 10 ಹೋಟೆಲ್ ಒಣಸ ಮುಲ್ತಾ ಏತು ಕೊರಳಿ ಬನ್ನಿಯಾ ಪೂರ ವ್ಯವಸ್ಥೆ ಉಂಟು ಗೈಸ್ ಅಲ್ಲೇ ಕೊಡ್ತೀರಿ ದಾಲ್ ಸಾರು ಉಂಟು ಕಜಾಪ್ ಒಂದು ಓಕೆ ಕಜಾಪ್ ಉಂಟು ಬೋರ್ಡ್ ಒಂದೇ ಓಪನ್ ಸ್ವಲ್ಪ ಐನಿ ಇಟ್ಲ ಕಾಮಿಡಿ ಅನ್ನ ಒಂದ್ಸಲ ಆಯ್ತಗ ಏನಾಗ್ತದೆ ಐತಕ ಹೊರಡಿ ಗೊತ್ತುಜಿ ಮಾರ್ಯ ತುಲೆ ಗಾಯ್ಸ್ ಒಂದು ಕೈ ಬಾದಿನಕ್ಕೆ ತಾಯಿಗೆ ತಿಕ್ಕಾದಿರು ಈಗ ಸಪರ್ಲಾಕ ಫಿಲಾಪುಣ ಕೈ ತುರೆ ಗಾಯ್ಸ್ ಪೇಷಂಟ್ ತೂರೆ ಬೇದಿನ ಅವಸ ಬೇಡಿ ಸುಖೇಶವ ಇಲ್ಲ ಜಪ್ಪರೆ ಬಿಡ್ಸೋದಿದ್ದೆ ಈಗ ಮೂಲ್ಜಿದ್ದೀನಿ ಬರ್ತದೆ ಕೆಲವು ಫ್ರೆಂಡ್ಸ್ ಪೂರ ಹಾಸ್ಪಿಟಲ್ ಬರ್ತೇನೆ ತೂರೆ ಬಂದಾಗ ಪೂರ ಹಾಗೂ ಲಗನ್ ಲೊಕೊಡೆ ಒಂದಲ್ಲ ಐಕ್ ಪ್ರೈಮ್ ಎಕ್ಸಾಂಪಲ್ ಬಿ ಹೆಂಗಲ್ಲ ಫೋಟೋಗ್ರಾಫರ್ ಮೇರೆ ಕುದೊಂದಲ್ಲ ಬೇಲೆ ಹಂಚಿ ಫೋಟೋಗೆ ತಂದಪ್ಪನ ಆಣಮ್ಮ ಸಾರ್ದಕ್ಕ ಓಯ್ ಫೋಟೋಗೆ ಎದ್ದಣ್ಣ ಅಮ್ಮ ಓಯ್ ಓ ಹೆಂಗಲ್ ದೀಪಕ್ ದೀಕ್ಷಿತ್ ಫೋಟೋ
ಎಲ್ಲ ಇಲ್ಲ ಬರ್ತೇನೆ ನಾನು ವೆಲ್ಕಮ್ ಅಲ್ಪರೆ ನಾ ಆಯಿಸಿ ಇದೇ ಬರ್ತೀನಿ ಆರು ದೂರ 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 ಪೋರೆಜಿ ಕುಲ್ಲೆ ರೆಡಿ ಇದ್ದೆ ಪೋರೆ ಮುಟ್ಟೋಂಡು ಪದ ಮುಟ್ಟೋಂಡು ಬೇಡ ಬೇಡ ಚಾ ಕುಡಿದು ಬಂದದ್ದು ಮುಟ್ಟೋಂಡಿಯಾ ಇಂತಲ್ಲ ಹೋಗ್ಬಿನಿ ನೋ ಹೊಲೆ ಮಲ್ದಡೆ 2 ಜನ ತೆಂಕಲ್ನ ಒರ್ತಿ ಪಸಾ ಮುಟ್ಟಿಗೆ ತನ್ನಿ ಒಂಜಿ ಮುಟ್ಟು ತಾಳುಂಡಿದ್ದೆ ಬೈಕ್ ನೆಂಗ್ಲು ಬನ್ನಾಗ ಒರ್ತಿನೊಂಡು ಒರ್ತಿನ ಒಂಜಿ ಮುಟ್ಟು ತಾಳು ತಾಂಡು ಓಲ್ ತಾಳು ನನಗೆ ಗೊತ್ತುಚ್ಚಿ ಕೊಡೊಂಜಿ ರೌಂಡ್ ಪೋಯ ಯಾನ್ಲ ಆಯುಷಿಲ ನಾಡ್ರೆ ಎಂಗಲ ದಿಗ್ಗಿಸಿ ಮುಟ್ಟು ಒಡೆ ಬೋದು ನನಗೆ ಗೊತ್ತುಚ್ಚಿ ಅಪೂರ ನಮ್ಮಲು ದಿಕ್ಕೆಲ್ಲ ತೂವ ಒಂದುಂಡು ಎಂಕಲ್ ಇನಿ ಅರಿ ಪಾಡಿತ್ತು ಜಾಪೋನಾಗ ಅಂಚ ಐತೆ ದಿಕ್ಕೆಲ್ಲ ತೂಮಲ್ತಲು ಇಡೀ ಇಲ್ಲಿ ತಿರ್ಗಿ ಒಂದುಂಡು ದೂರಗೆ ಮುಟ್ಟದಲ್ಲೇನಾ ಹೌದಾ ಅಲ್ಬಮ್ ಜೋಕುಲು ನಮಗೆ ಗೊತ್ತುಂಡ ತೂಕ ಇಲ್ಲೇ ಕಾಣ ನೀರೇ ಪೋರೆತ್ತುಂಡ ಅದು ಸರಿ ಸರಿ ಪಲ್ದಿ ಮೆಗ್ದಿನ ಎತ್ತೊಂದುಲ್ಲು ಅಲ್ತೆ ಅದೇ ಗೊತ್ತಿಗೆ ಸೊ ಗಾಯ್ಸ್ ಒಂದೊಂದು ಸ್ಮಾಲ್ ಅಪ್ಡೇಟ್ ಬನ ವೀಡಿಯೋ ಲಾಗ್ದಲ್ಲ ಮಲ್ಲಜ್ಜಿ ಕಿಂಜ ಲಾಗ್ ಬನ ದೀಪಕ್ನ ಹೆಲ್ತ್ ಬಗ್ಗೆ ಒಂದು ಅಪ್ಡೇಟ್ ಕೊರ್ಪಿನಿಗಳಿಗೆ ಕೋಡೆ ಆಲ್ರೆಡಿ ಲೈವ್ ಬದಿತ್ತೆ ಅಣ್ಣ ಮಸ್ತ್ ಜನ ಲೈವ್ ಮಿಸ್ ಮಾಡಿದಾರೆ ಐಕೋಸ್ಕರ ಏನಿತ್ತೆ ಪನೊಂದುಲ್ಲೆ ಪನ ನಾವು ಲೈವ್ಲ ಸೇವ್ ಮಲ್ದಿಜಿ ಅದೇ ಬನ್ನಾಗ ಏನು ಹಿಂಗೆ ಸತ್ಯ ಅನ್ಬೇಕು ಗೋಡೆ ತೂತ ನಿಂಗೆ ತೂದುಪ್ಪರಿ ನಮಸ್ತೆ ಹಿಂಗೆ ಮಸ್ತ್ ನಿದ್ರೆ ಬರೋದಿತ್ತಂದು ಬಕ್ಕ ಚೂರು ಹೆಂಗಲ ಅಪುರಲ್ಲ ಮಚ್ ಆಯ್ತು ಅಂಚ ಲೈವ್ ನಾನು ಸೇವ್ ಮಲ್ದಿತ್ತುಜಿ ಅವೇ ಇತ್ತೆ ದೀಪಕ್ನ ಬಗ್ಗೆ ಪನ್ಪಿನ ಅಂಡ ಮರಣಿ ಎಂಕುಲು ಶನಿವಾರ ಪನ ಹಾಗೆ ಶುಕ್ರವಾರ ಜ್ವರ ಸುರ ಇತ್ತಂಡು ಜೋರು ರೋಹಿತ್ನ ಇಲ್ಲೋಕ್ಕಿಲ್ದಾನಿ ಉಲ ಇಲ್ಲ ದಿಂಜವನಾನಿ ಹಾಗೆ ಇಲ್ಲೋಕ್ಕಿಲ್ಲ ಪೋರ ಆಯ್ತಜಿ ಪಾಪ ದೀಪಕ್ಗೆ ಆಯ್ತಾ ಪಿರಾವಡ್ ಎತ್ತೀರು ಅಣ್ಣ ಇಲ್ಲೋಕ್ಕಿಲ್ಲ ಪೋರ ಆಯ್ಜಿ ಲಾಸ್ಟ್ಗೆ ಹಾಗೆ ಅವೇ ಆನಿ ರಾತ್ರಿ ಜೋರು ಜ್ವರ ಇತ್ತಂಡು 102 ಡಿಗ್ರಿ 103 ಡಿಗ್ರಿ ಅಂಚ ಜ್ವರ ಇತ್ತಂಡು ಎಂಕುಲು ಮರೆತು ಪೋಯಿತ್ತಲ್ಲ ಮೂಲೆ ಮಂಚಗಳ್ಡು ಬೈಕ ಸ್ಯಾಟರ್ಡೇ ಕಾಂಡ ಜೋರು ಇತ್ತಂಡು ಯಾಕೆ ಜ್ವರ ಕೂಡ ಎಂಕು ಮಂಚಲ್ಗೆ ಮರೆತು ಪೋಯ ಮಂಚಾಲ್ ಬಂಡೆ ಒಂಜಿ 2 ದಿನ ತೂಕ ಏನಂದು ಇತ್ತೆ ಬ್ಲಡ್ ಟೆಸ್ಟ್ ಬೊಡ್ಚಿ 2 ದಿನ ಮರೆದು ತೂಕ ಅಂದ ಅಂಡ ಆನಿ ನೈಟ್ ಕೂಡ ಜೋರ ಅಣ್ಣ ಹೊರ ಕಮ್ಮಿ ಆಗಿತ್ತು ಭಯಾನಾಗ ಬಟ್ ಕೂಡ ನೈಟ್ಗೆ 102 ಡಿಗ್ರಿ ಜ್ವರ ಪೋಂಡು ಸೊ ಅಂಚೆ ಎಂಕುಲು 11 ಗಂಟೆ ರಾತ್ರಿ ಶನಿವಾರ ದಾನಿ ದೀಪಕ್ನ ಅಡ್ಮಿಟ್ ಮಾಡ್ತೀನಿ ಸಿಟಿ ಹಾಸ್ಪಿಟಲ್ಡ್ ಅಡ್ಮಿಟ್ ಮಾಡ್ತೀವಿ ಹೆಂಗೆ ಪೋತಿನಿ ಚೆಕಪ್ ಮಲ್ಪರ ಅಂದು ಬಟ್ ಅವ್ರು ಪಂಡೇರು ಸ್ಕ್ಯಾನ್ ಮಲ್ಪಯ್ಯಾರ ಏನ ಚೆಸ್ಟ್ ಸ್ಕ್ಯಾನ್ ಮಲ್ಪನಾಗ ಚೂರು ನಿಮೋನಿಯ ಲೆಕ್ಕ ತೋಜುಂಡು ಪಂಡೇರು ಆನ್ ಡ್ಯೂಟಿ ಡಾಕ್ಟರ್ ಇತ್ತೆ ಅದಾಗ ನಾನು ಮೇನ್ ಡಾಕ್ಟ್ರ್ ನೆಕ್ಸ್ಟ್ ಡೇ ಬರ್ರೈತೀನಿ ನಾನು ಆರು ಪಂಡೇರು ಚೂರು ನಿಮೋನಿಯ ಲೆಕ್ಕ ಅಂಶ ಉಂಡು ಸೊ ಅಂಚ ಅಡ್ಮಿಟ್ ಮಲ್ಪಡ ಹಾಕೊಂಡು ಮಂಡೇರು ಸೊ ಎಂಕುಲು ಅಡ್ಮಿಟ್ ಮಲ್ತಾ ನೆಕ್ಸ್ಟ್ ಡೇ ಬಕ್ಕ ಡಾಕ್ಟರ್ ವಿಜಯ್ ಶೇಟ್ ಸಿಟಿ ಹಾಸ್ಪಿಟಲ್ ಉಡುಪಿ ಸೊ ನೆಕ್ಸ್ಟ್ ಡೇ ಬರ್ತದೆ ಕನ್ಫರ್ಮ್ ಮಾಡ್ತೀರಾ ನ್ಯೂಮೋನಿಯಾ ಉಂಡು 2 or 3 days ಉಂತುಡು ಹಾಕೊಂಡು ಹಾಸ್ಪಿಟಲ್ಗೆ ಬಂದು ಈಗ ಇಂಜೆಕ್ಷನ್ ಬರೋಕ್ಕೆಲ್ಲ ಕೊರ್ರೆ ಇತ್ತು ನನಗೆ ಅಂಚ ಸೊ ಅಂಚ ದೀಪಕ್ ಅಡ್ಮಿಟ್ ಉಳ್ಳೆ ಹಾಸ್ಪಿಟಲ್ಡ್ ಯಾನ್ ಏಕಡೆ ಪನ ಕೋಡೆ ಯಾನ ಬಯ್ಯ ಮುಟ್ಟ ಯಾನ್ ಎತ್ತೀನಿ ಹಾಸ್ಪಿಟಲ್ಡ್ ಬಕ್ಕ ಅಮ್ಮ ಬತ್ತೀರ ಬಯ್ಯ ಬಕ್ಕ ಅಮ್ಮ ಉಂತೀರು ನನ್ನ ಅಮ್ಮನೇ ಉಂತೆ ಬಂಡೇರು ಹಾಸ್ಪಿಟಲ್ಡ್ ಯಾನ್ ಉಂತೆ ಬಂಡೆ ಬಟ್ ಇನ್ಸಿಸ್ಟ್ ಮಾಡ್ತೀರ ಅರೇ ಉಂತುವೇರು ಬಂದು ಸೊ ಇತ್ತೆ ಅಮ್ಮ ಉಳ್ಳೇರು ಯಾನ್ ಕಾಂಡ ಇನಿ ಪೋದಿತ್ತೆ ಹಾಸ್ಪಿಟಲ್ಗೆ ಇನಿ ಕೋಡ್ ಹಿಡ್ದು ಮಸ್ಟ್ ಬೆಟರ್ ಉಳ್ಳಿ ದೀಪಕ್ ಇನಿ ಏತು ಬಂದಾಗ ಕಾಂಡ ಇನಿ ಕೂಡ ಜ್ವರ ಆಯ್ತು ನನಗೆ ಬಕ್ಕ ಐತೆ ಬೈಯಾಗ ನಾರ್ಮಲ್ ಆತಂದು ಮಧ್ಯಾಹ್ನ ಬಕ್ಕ ಕೂಡ ನಾರ್ಮಲ್ ಆತೆ ಅಂಡ ಒಂಜಿ ಬಂದಾಗ ನ್ಯೂಮೋನಿಯಾ ಏನ ಬಂದಾಗ ಎದ್ದಾಗ ಜೋರು ಹಾಕೊಂಡು ಎದ್ದಾಗ ಕಮ್ಮಿ ಹಾಕೊಂಡು ಪಂಡ್ರೆ ಅಪ್ಪಜಿ ಮರಣ ಲಂಚನೆ ಹೊರ ಫುಲ್ ಫುಲ್ ನಾರ್ಮಲ್ ಬತ್ತುಪ್ಪೇರು ಕೂಡ ಒಂಜಿ ಒಂತೆ ಬರ್ತಾ ಕೂಡ ಜೋರು ಹಾಕೊಂಡು ಚಳಿ ಬತ್ತದು ಕೂಡ ಜ್ವರ ಹಾಕೊಂಡು ಸೊ ಅವೇ ಇನಿ ಒಂತೆ ಮಸ್ತ್ ಈಗ ಬಯ್ಯ ಬನ್ನ ಮುಟ್ಟ ಎಡ್ಡೆ ಬೆಟರ್ ಇತ್ತೆ ಎಡ್ಡೆ ಫೀಲ್ ಮಾಡ್ತಂತೆ ನಾನು ಎಲ್ಲೇ ಡಾಕ್ಟರ್ ಚೆಕ್ ಮಾಡ್ತಿದ್ದು ಆಯ್ನ ಸ್ಕ್ಯಾನಿಂಗ್ ಉಂಡು ಎಲ್ಲೆಲ್ಲ ಚೆಸ್ಟ್ ಸ್ಕ್ಯಾನ್ ಮಲ್ಪೇರು ಸೊ ಐಟ್ ರಿಪೋರ್ಟ್ ನಾರ್ಮಲ್ ಬತ್ತಂಡ ಮೇ ಬಿ ಡಿಸ್ಚಾರ್ಜ್ ಮಲ್ಪೇರು ಗೊತ್ತುಜಿ ಮಲ್ಪೇರು ಅಂದು ಬಟ್ ಹೋಪ್ಫುಲಿ ಮಲ್ಪೇರು ಬಂದೆ ಎನ್ನುವೆ ಸೊ ಒಂದೇ ಗಾಯ್ಸ್ ದೀಪಕ್ನ ಹೆಲ್ತ್ ಅಪ್ಡೇಟ್ ನಾನು ಒಂದು ಮಲ್ಲ ಲಾಗ್ ಆಯ್ತು ಕಿಂಜ ಲಾಗ್ ಜಸ್ಟೇ ಒಂದು ಮನ ಕೋಡೆ ಏರ್ ಲೈವ್ ಪೂರ ಮಿಸ್ ಮಾಡಿದೆ ಅಗಲೆಲ್ಲ ಫುಲ್ ಡೀಟೇಲ್ ಅದು ಲೈವ್ ಡೀಟೇಲ್ ಅದು ವೀಡಿಯೋ ಪಂದಿತ್ತು ಕೋಡೆ ಏನ ಪೂರ ಅಂದು ಮನೆ ಹೆಂಗೆ ನಿದ್ದೆ ಎಲ್ಲ ಬರೋಂತು ಮಸ್ತ್ ಸೊ ಒಂದೇ ಕಿಂಜ ಅಪ್ಡೇಟ್ ನಿಗಲೆಗೆ ಎಲ್ಲದ ಏನು ಅಪ್ಡೇಟ್ ಅಂದು ಎಲ್ಲ ಏನು ಕೊರಪೆನಿಗೆಲೆಗೆ ನಾನು ಈ ವಿಡಿಯೋ ನೀಡಿಗೆ ಏನು ಮಾಡ್ತೀವಿ ಗೈಸ್ ನಾನು ಸಿಕ್ಕಿಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಟಾಟಾ ಬಾಯ್ ಟೇಕ್ ಕೇರ್